ವಿಎ ಕ್ರಿಯೇಷನ್ ನಡಿ ಮೂಡಿಬಂದ ಮೂಜಿ ದಿನದ ಬದುಕು ಎಂಬ ಕಿರುಚಿತ್ರ ಯೂಟ್ಯೂಬ್ನಲ್ಲಿ ಕೆಲ ದಿನಗಳ ಹಿಂದೆಯಷ್ಟೇ ರಿಲೀಸ್ ಆಗಿತ್ತು. ವಿಜೇತ್ ಮುಖ್ಯ ಭೂಮಿಕೆಯಲ್ಲಿ ನಟಿಸಿರುವ ಈ ಕಿರುಚಿತ್ರಕ್ಕೆ ಸದ್ಯ ಪ್ರೇಕ್ಷಕರಿಂದ ಉತ್ತಮ ಪ್ರತಿಕ್ರಿಯೆ ಸಿಕ್ಕಿದ್ದು, ಕೋಸ್ಟಲ್ವುಡ್ನಲ್ಲಿ ಮಿಂಚುವ ಎಲ್ಲ ಲಕ್ಷಣಗಳು ಕಾಣ್ತಾ ಇದೆ. ಇನ್ನು ಈ ಕಿರುಚಿತ್ರಕ್ಕೆ ವಿಖ್ಯಾತ್ ಆಚಾರ್ಯ ಸಾಹಿತ್ಯ ಮತ್ತು ಹಾಡನ್ನ ಹಾಡಿದ್ದು, ಪ್ರಶಾಂತ್ ಕುಮಾರ್ ಸಂಗೀತ ಸಂಯೋಜಿಸಿದ್ದಾರೆ. ಪ್ರವೀಣ್ ಅಂಚನ್ ಕಾಣಿಯೂರು ಹಿನ್ನೆಲೆ ಸಹಕಾರ ನೀಡಿದ್ದು, ಛಾಯಾಗ್ರಹಣ ಹಾಗೂ ಸಂಕಲನ ಜವಾಬ್ದಾರಿಯನ್ನ ನಿತೇಶ್ ಆಚಾರ್ಯ ವಹಿಸಿದ್ದಾರೆ. ಜೀವನದ ವಿವಿಧ ಕಾಲಘಟ್ಟದಲ್ಲಿ ಬರುವ ಎಲ್ಲಾ ಸವಾಲುಗಳನ್ನ ಮೆಟ್ಟಿ ನಿಂತು ಸಮಯವನ್ನ ವ್ಯರ್ಥ ಮಾಡದೆ ಬದುಕನ್ನ ಕಟ್ಟಿಕೊಳ್ಬೇಕು ಅನ್ನೋ ಸಂದೇಶವನ್ನ ಈ ಕಿರುಚಿತ್ರ ಸಾರುತ್ತಿದ್ದು, ಯೂಟ್ಯೂಬ್ನಲ್ಲಿ ಉತ್ತಮ ರಿವ್ಯೂ ಪಡೆದುಕೊಂಡಿದೆ. ಬೇರು ಮಾರ ಜನ ಉರಂದಕ ತುಂದುಲ್ಲಿ ಹೈಟ್ ಬರ್ದು ಪೋಪಿ. ಇಂದಿ ಆ ಎಂಕ್ಲ ಊರ್ದಾಯಿನಿ. ಅಂದ? ಎಂಕ್ಲ ಅಲ್ಪ ಆಯ್ ಒಂಜಿ ಪಾಪ ಎಲ್ಲಿ ಅಂಗಡಿಲ ಉಂಟು. ಛೇ, ಅಂದ? ಅಂದಿ ಅಂದ. ತಾರೆ ದಾಲ ಪೂರ ಖಾಲಿ ಆತನ ದಾದ ಹಾಕುನೆ, ಶ್ಯೆ. ಉದಯ ಓ ಒಡೆಗೆ. ದಾದಯ. ತಾರೆ ತಿರ್ತು ಅಡ್ಯ. ದಾಂದಯ್ಯ, ತಾರೆ ತಿರ್ತು ಬಾಡಡು, ಎನ್ನ ಜಾಗೆ ಬುರ್ನ ತಾರೆ ಯಾನ್ ಪೇಜನ್ ಪೋವೆ. ನಿನ್ನ ಜಾಗೆ ಬೂರ್ಂಡ ತಾರೆ ಎಣ್ಣೆ ತಾರೆ ತಾರೆ ಇಲ್ಲ ಎಣ್ಣೆ. ಯಾರಿಗೆ ಯಾರುಂಟು ಎರವಿನ ಸಂಸಾರ? ಬೇರು ಮಾರ ಜನ ಉರಂದಕ ತುಂದುಲ್ಲಿ ಹೈಟ್ ಬರ್ದು ಪೋಪಿ. ಇಂದಿ ಆ ಎಂಕ್ಲ ಊರ್ದಾಯಿನಿ. ಅಂದ? ಎಂಕ್ಲ ಅಲ್ಪ ಆಯ್ ಒಂಜಿ ಪಾಪ ಎಲ್ಲಿ ಅಂಗಡಿಲ ಉಂಟು. ಛೇ, ಅಂದ? ಅಂದಿ.